ಪನ್ನಡ ಎನ್ನ ಬಗ್ಗೆ ಚೂರು ಪನ್ನಡ ಅಕ್ಲೆಗ್ ಎಡ್ಡೆನ್ನ ರಡ್ಡ್ ವಾಕ್ಯ. ನನ್ನ ಮಾತು ಸೇರಿ ಲಗಡಿ ಎತ್ತಿ ಬರ್ತದೆ. Hi guys, welcome back to my YouTube channel. ಇನ್ನೆನ್ನ birthday ಯಾನ್ ಟೆಂಪಲ್ ಪೋಂದುಲ್ಲೆ. ಯಾನ್ ದೂರ ಒಲ್ಲ ಟೆಂಪಲ್ ಪೋಂದಿಜ್ಜಿ. ಮುಲ್ಪ ರಾಯರ್ದು ಚೂರು ಅಂಚೆ ಒಂಜಿ ಗಣಪತಿ ದೇವಸ್ಥಾನ ಉಂಡು, ಅಡೆ ಪೋಂದುಲ್ಲೆ. ಬೊಕ್ಕ ರಾಯಿ ದೇವಸ್ಥಾನ ಪೋಪು ನಿಂದು. ಗಂಟೆ ಏಲಾಂಡ್, ಪೇರ್ ಕೊರ್ರೆಲ್ಲ ಉಂಡು, ಬೇಗ ಪೋಡಿತ್ತೆ. ಗೈಸ್, ಆ್ಯಂಡ್ ಟೆಂಪಲ್ ಪೂರ ಪೋದ್ ಬತ್ತೆ. ಅಂಚನೆ ಪಿರ ರೆಡಿ ಆತೆ. ದೂರ ಪೋಂದುಲ್ಲ ಪಂಡ ಸಿದ್ಧಾರ್ಥಗೆ ಪೋಂದುಲ್ಲ. ಚೂರು ಎಲ್ಲೆಗ್ ಚೂರು ಪ್ರಿಪ್ರೇಷನ್ ಆರ, ಐಟಮ್ ಪೂರ ಕನ್ಯಾರ ಇತ್ತು. ಲೈಕ್ ಇನಿ ದಾಲ ಗಮ್ಮತ್ ಇಜ್ಜಿ. ಎಲ್ಲ ಎಲ್ಲ ಕೆಲವು ಜನ ಬರ್ಪೆ ಪಂತೇರು, ಅಂಚ ಎಲ್ಲ ಸೆಲೆಬ್ರೇಷನ್ ಮನ್ಪುನು. ಎಂಗ್ ಮಸ್ತ್ ಜನ ವಿಶ್ ಮಾಡ್ದಾರು, thank you so much ಮಾತೆರೆಗ್ಲ. ಇನ್ಸ್ಟಾಗ್ರಾಮ್ I ಬೊಕ್ಕ ಫೇಸ್ಬುಕ್ ಯಾನ್ ಯೂಸ್ ಮಾಡ್ತೊಂದು ಇಜ್ಜಿತ್ತೆ. ಫೇಸ್ಬುಕ್ ಪಂಡ ಏನಾದ್ರು ಸ್ಟೋರೇಜ್ ಇಜ್ಜಿ ಬಂದು ಫೇಸ್ಬುಕ್ ಮೆಸೇಜ್ ಅರ್ಲ ಫೇಸ್ಬುಕ್ ಲ ಡಿಲೀಟ್ ಮಾಡ್ದೆ. ಅಂಚನೆ ಇನ್ಸ್ಟಾಗ್ರಾಮ್ I ಬೊಕ್ಕ ಯೂಟ್ಯೂಬ್ ಮಸ್ತ್ ಜನ ಇಂಕ್ ವಿಶ್ ಮಾಡ್ದಾರು. ಮಾತೆರೆಗ್ಲ ರಿಪ್ಲೈ ಕೊರ್ರೆ ಇಜ್ಜಿ, ಬೇಜಾರ್ ಮಲ್ಪೊಡ್ಚಿ. ಮಾತೆರೆಗ್ಲ thank you so much. ಪೋಯ್ ಸರ್ತಿ ಎನ್ನ ಬರ್ತ್ಡೇ 3,500 ಜನ ಸಬ್ಸ್ಕ್ರೈಬರ್ ಇತ್ತೀರ. ಈ ಸರ್ತಿ ಆನಾಗ ಡಬಲ್ ಸಬ್ಸ್ಕ್ರೈಬರ್ ಆತೀರ್. ನಿಖಲ್ ಮಸ್ತ್ ಜನ ಇಂಕ್ ಸಪೋರ್ಟ್ ಮಾಡ್ದಾರೆ, ಏಪಲ ಇಂಚೆನೆ ಸಪೋರ್ಟ್ ಮಾಡ್ದೊಂದಿಪ್ಪುಲೆ. ಇತ್ತೆ ಓಡಂಡಲ್ ಔಟ್ ಸೈಡ್ ಪೋನಾಗ ಏರಾಂಡಲ್ ಎಂಕೆನ್ನ ಸಬ್ಸ್ಕ್ರೈಬರ್ ತಿಕ್ವೇರು, ಒರಿರಡ್ ಜನ ಅಂಡಲ್ ತಿಕ್ವೇರು, ಬತ್ ಪಾತೇರ್ವೇರು, ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ಏರಾಂಡಲ ತಿಕ್ಕಂಡೆ ಎನ್ನಡ ಬತ್ ಪಾತೆರ್ಲ, ಇಂಗ್ ಮಸ್ತ್ ಖುಷಿ ಆಪುಂಡು. ಸೈಡ್ ಪೋಂದಿಪ್ಪೇತ ಏರಾಂಡಲ ಬತ್ ಎಂಡ ಪಾತೆರ್ವೇರು. ಮುರಣಿ ಡಿ ಮಾರ್ಟ್ ಪೋದಿತ್ತದ, ಅಪಗ ಇಂಗ್ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ತಿಕ್ಕಿದೇರು. ನಿಕ್ಲ ಪ್ರೀತಿ ಏಪಲ ಇಂಚೆನೆ ಇಪ್ಪಾಡು. ಬೊಕ ಇತ್ತೆ ಯಾನ್ ಯೂಟ್ಯೂಬರ್ ಅತ್ತ, ಕೆಲವು ಜನ ಏನ್ವೇರು ಅಲೆಗ್ದಾನೆ ಮಸ್ತ್ ಜನ ಫ್ರೆಂಡ್ಸ್ ಇಪ್ಪೇರು, ಅಂಚೆ ಇಂಚೆ ಏನ್ವೇರು. ಇತ್ತೆ ಇಂಕ್ ಮಸ್ತ್ ಬೆಸ್ಟ್ ಫ್ರೆಂಡ್ ಪಂದಿ ಏರ್ಲ ಇಜ್ಜಿ. ಮಾತೆರೆಲ್ಲ ಒಂಜೇ ಲೆಕ್ಕ ತೂಪುನು, ಮಾತೆರೆಗ್ಲ ಪ್ರೀತಿ ತೂಪ ಒಂದು ಎಡ್ಡೆ ರೀತಿ ಇಪ್ಪುನು. ಮಾತೆರ್ಲ ಇಂಕ್ ಒಂಜೇ ಲೆಕ್ಕ. ನಿಖಲ್ ಮಾತ ಮಸ್ತ್ ಪ್ರೀತಿ ತೂಪವರು ನೆರ್ದು ಜಾಸ್ತಿ ಅಂದಾಲ ಎಕ್ಸ್ಪೆಕ್ಟೇಷನ್ ಮಲ್ಪುಜಿ. ಇತ್ತೆಲ ಅಂಚನೆ ಸತ್ಯ ಪನ್ನಡ ಕ್ಲೋಸ್ ಫ್ರೆಂಡ್ ಪಂದಿ ಏರ್ಲ ಇಜ್ಜಿ. ಯಾನ್ ಮಾತೆರೆಲ್ಲ ಒಂಜೇ ಲೆಕ್ಕ ತೂಪುನು, ಮಾತೆರ್ಡಲ ಎಡ್ಡೆಡೆ ಇಪ್ಪುನು, ಮಾತೆರ್ಲ ಇಷ್ಟಾನೆ. ಅಂಚನೆ ಇತ್ತೆ ಲೇಟ್ ಆಂಡಿ, ಯಾನ್ ಬೇಗ ಪೋಡು. ದಯಪಂಡ ಮಧ್ಯಾಹ್ನ ಬೊಕ್ಕ ಎಂಚೂರು ಎಲ್ಲೆಗ್ ನಾನ ತಯಾರಿ ಮಲ್ಪೊಡತ್ತ. ಯಾನು ಐಕಿತೆ ಬೇಗ ಸಿದ್ಧಾಟೆ ಪೋದ್ ಬಕ್ಕ. ಐಡ್ ಬೊಕ್ಕ ನಿಕ್ಲೆಗೆ ಅಪ್ಪ ಅಮ್ಮಡ ಪಾತೆರ್ಪವೆ, ದಾದ ಪನ್ಪೇರು ತೂಕ. ಬಲೆ ಇತ್ತೆ ಪೊಯ್. ಎಂಗಳು ಓಲುಲ್ಲ ಪಂಡ ಓಲುಂದು ಪನ್ವಿ. ಇನಿ ಚೇಂಜ್ ಮಾಡ್ತೀನಿ ರೂಟ್. ಬಿರಿಯಾನಿ ಏಪಲ ಬಿರಿಯಾನಿ ನಿಕ್ ಬಿರಿಯಾನಿಯಾ ಏಪ ಇನಿ ಬರುವ ದಾದ ಬೋಡ ಇನ್ ಪೂರ ದೇತೊನ್ನೆ ಎನ್ನ ಲೆಕ್ಕೊಂಡು ಪಾರ್ಟ್ ಜ್ಯೂಸ್ ಬೋಡ ಜ್ಯೂಸ್ ಕುಡಿತೀಯಾ? ಬಿರಿಯಾನಿ ತಿನ್ನೊಂದು ನಿಂಗೊಂದು ಎಲ್ಲ ಸ್ಟಾರ್ಟ್ ಆತಿಚ್ಚಿ ಅದೇ ಕಬಾಬ್ಗೆ. ಆತೆ. ಬಿರಿಯಾನಿ ತಿನ್ನೋದಿಲ್ಲ. ಎಡ್ಡೆ ಬಣ್ಣ. ಬಿರಿಯಾನಿ ಕೂಡ ಐತೆ ಅಪ್ಪನಿಗೆ ಇಲ್ಲ ಗೊತ್ತು ಗುಡ್ಪಲ್ಲ. ತೆಪ್ಪುದೆ ಪಾಪ. ನಾನು ಮಾತು ಸೇರಿ ಲಗಡಿ ಎತ್ತಿ ಬರ್ತದೆ. ಎಕ್ಸ್ಪೀರಿಯನ್ಸ್ ಗಾಳಿ ನಡಗೆ. ಕೋಳಿ ಗಟ್ಟಿ ಟೈಸ್ ಬಾಯ್ಲ್. ಬಬಿತನ ವಿಡಿಯೋ ಅಂತಂದು. ಹಾಂ. ಹಾಂ. ಅಕ್ಕ ಜಯಲೇಪು ಮೆಲ್ಲಲೇಪು ರಡ್ಡು ಜಯಲಕ್ಲಿ ಅವಳು ಅಲ್ಲಿ. ಮುಟ್ಟಾರೆ ಬರ್ತದೆ ಲೈಸೆನ್ಸ್ ಕನ್ನಡಿ. ಎಡ್ಡೆ ಮಂಡೆ ಸಿದ್ಧಾರ್ಥ ಲೈಸೆನ್ಸ್ ಕೊಂದತ್ತು ಜಲಿ ಇನಿ ಮಾತ್ರ ಅದು ಕಾಸು ನಂಗೆ. ಈತ ಮಧ್ಯಾಹ್ನ ಕೊಟ್ಟು ಸಿಕ್ಪೇರು. ಹತ್ತು ಯಾವನೇ ಎಲ್ಲ ಮುಲ್ಪನೆ ಸಾಮಾನು ಬಟ್ಟಿಗೆ ಬೋಡುಂದಿಲ್ಲ ಗಾಡಿದು ಮತ್ತೆ ಪೆಟ್ರೋಲ್ ಕೊಡುತ್ತೆ. ಒಂತೆ ಮಾತೆ ಮಾತಾಡಿ, ಪೆಟ್ರೋಲ್ ಕೊರ್ಲೆ, ಅಮೆರಿಕಾಗ್ ಹೋದ್ ಬರ್ತಾರೆ. ಓಡಿ. ಕುಯ್ತಿ. ಕಟ್ಟದಗೊಂದು ಅಲ್ಲಿ ಹಾಕ್ಲಿ ಕೊಡು, ಅಕ್ಕಡ್ಲಿ. ನಿಂಗೆ ದಾನೆ ನಿನ್ನೊಳಗೆ ಏನಾದ್ರು ಕೂಲಿ ತಿಂದು. ಮಂತಲ್ಲ. ಈ ಹಿಂಗುನ ರಾದದು ರಾದ. ನೋಡಿದೆ ಬೋಕಂತ. ನಾನು ತಿನ್ಪುಣೆ ಗೊಂಬೆದ ಚಿತ್ರ ಮಾಡು. 5 ರೂಪಾಯಿ ನಾವು ಲಗಡೆ. ಈ ಗೌರ್ಮೆಂಟ್ ಆಂಡ್ ಮರ್ಯಾದೆ ಇರ್ತಾರೆ. ಅದು ಬನ್ನಿ. ಓ ಅಲ್ಲಿಜ್ಜಿ. ಅಂತ ಅಲ್ಲ ಬಾರಿಸಿರ್ಲ ಯಾಲ ಆಯ್ತು. ಮರ್ಯಾದೆ ಇರ್ತಾರೆ. ಯಾರು ಅಕ್ಲಾಂಡ ಪಾಡಿದೆ ನಿಕ್ಲ ಮೆನ್ಷನ್ ಮಂತನ ತೂಲೆ ಅಲ್ಲಿ ತೂಲೆಗೆ. ರಸ್ತಿಗೆ ಮಾರಿದ ಹೋದೆ. ಯಾವ ಅರ್ಜಿ? ನಿಗ್ಲೆ ಹಿಡಿ ಲೋಕ. ತಿಂದಿಯೋದ ಈ ತರ ಮೊಬೈಲ್ ಮೆಸೇಜ್ ಅಂದ್ರೆ ಪುಲಿಯಲ್ಲ ಕ್ಯಾಮರಾ ಬಾರಿಸೋಕಾತುಂಟು ರಂಜುನು. ಆ ಮೆನ್ಷನ್ ಅವೇ. ದಾದಾ ದಾದಾ ಬೊಕ್ಕುನ್ ನಿಂಚಲ. ಈ నేను ಇನಿಯೇ ಪಾಡು. ಎಲ್ಲ ಬೊಕ್ಕುಲೆ. ಪಾಡು ಮಲ್ಲೆ. ಬಾರಿ ಅವು ಇದು ಮುಂಚಿನ ಹೋಗಿ ಕಮ್ಮಿ ಬರ್ತದೆ. ಒಂದು ಬೆಲ್ಲ ಮಾಡ್ತಾರೆ. ಅವು ಆತು ದೂರ ಬಲಿ ಗೆಂಚರ ಹಾಕ್ತೀವಿ ನಾವು. ಅಲ್ಲ, ಯಾರನ್ನು ಮಾಡಿದ್ರೆ ಅದು ಅವನ್ನೆಲ್ಲ ಟೈಸ್ ಹಾಕಿ. ನೋಡಿ, ನನ್ನ ನಡೆ ಇಂಕ್ಲ ಪಿಕ್ಚರ್ ಬಂದಿದೆ. ತುಳುಟು ಬರ್ಬೋದು ನಾನು ಮಾತಾಡ. ಸಿ ಸಿ. ನೀರು ಸ್ಕೂಟಿ ಬಂದಿದೆ. ಬಂಟ್ವಾಳ ಟಿಕೆಟ್ ಇತ್ತು, ಇದನ್ನ ಬರ್ತದೆ ಬಂಟ್ವಾಳ. ಆನ್ಲೈನ್ ಟಿಕೆಟ್ ಎಕ್ಸಾಮ್ ಸೋಮವಾರ ನಿಮ್ದು ಸ್ಯಾಡ್. ಮತ್ತೆ ಆಮೇಲೆ ಡಬ್ಬ. ಮಗಳೇನು ಪಾತ್ರ ಮಾಡ್ತಾರೆ. ಕರ್ಮ. ಪ್ರಾಜೆಕ್ಟ್. ತಿಂದವ. ಜನ ನಿನ್ ಬಾಡಿ ಎಡ್ಡೆ ಬರು. ಮತ್ತೆ ನಾನು ಮುಲ್ಪರ್ದವ್ರು ಪೋಲ ಬಲ. ಚಾಕ್ಲೇಟ್ ಬೇಕು ಕೊರಿಯಲ್ ಪೋಯ್ ಯಾ ಗಾಡಿ ಮುಗ್ದಿದ್ವು ಮುಳಿ ಲಜ್ಜೆ ತಾಲಿ ತಾಲಿ ಬಲ. ಗಾಯ್ಸ್, ಒಂದು ಕೇಕ್ ಇನಿಕ್ ಮಾತ್ರ ಕಾಣದೀನಿ ನಾನು. ಎಲ್ಲಗ್ ಬೇತೆ ಎಲ್ಲ ಬಂಡ ಬರ್ಪೇರಿ, ಏರ್ಪುರ ಬರ್ಪೇರಿ ಗೊತ್ತಿಜ್ಜಿ. ಸಾರಿ, ನನ್ನ ಎಲ್ಲೇ ಪೂರ ರೆಡಿ ಆವಡತ್ತ. ಇನಿ ಎಂಕ್ಲ ಅಪ್ಪ ಅಮ್ಮ ನೊಟ್ಟಿಗೆ ಒಂಜಿ ಕೇಕ್ ಕಟ್ ಮನ್ಪುನಿ. ನೆಟ್ ದಾಲ ಬರೆತಿಜ್ಜಿ ಪಕ್ಕಡೆ ಎಂಕೆ ಅನ್ನದಿತ್ತ ನೀನು. ಎಂಕೊಂಜಿ ಕಾಲ್, ಎಂಕೊಂಜಿ ಕಾಲ್ ಮಂತದ ವಿಶ್ ಮಾಡ್ತಿದ್ದೀನಿ ಪಂಡೊಂಜಿ ರಡೇ ಜನ. ಬೊಕ್ಕ ಮಸ್ತ್ ಜನ ನಿಕ್ಲೆ ವಿಶ್ ಮಾಡ್ತಿದ್ದೀನಿ. ಎನ್ನ ಅಪ್ಪ, ಎನ್ನ ಡ್ಯಾಡಿ ಮೇಕಪ್ ಮಂತಂದು 11 ವರ್ಷ ಆಂಡ್ 11 ವರ್ಷ ನಾನು ಸೋಕ್ ತೂವೊಂದೇರು. ನನ್ನ ಯಾರ್ ನಿಕ್ಲಿ ತೂವೊನ್ಯಾರ ಇಪ್ಪುನಿ ಅಂಚ ಉಂತೊಚ್ಚಿ. ಸರಿ, ಅಂಚನೆ expression. ಅಯ್ಯೋ, ಒಂಜಿ question. ಉಂಟಾಳಿ ಕೇನ್ ಕೇನ್ ಪಡಿ. Happy birthday to me. Gift, gift, gift ಕೊಡ್ಲಿ. ಅಮ್ಮ, ನಾನು ಮದುವೆ ಆದ 16 ವರ್ಷ ಆಯ್ಬೇಕ ಪೆದ್ದಿದ್ದೀನಿ. ಅಂಚ 16 ವರ್ಷ ನಾನು ಈತ್ನೆದ ಸೈಜ್ ಒಂದೇರು. ಅದಕ್ಕೆ ಅವಂಜಿ ನನಗೆ ಏನು ಇರುತ್ತೆ English, how it is feel feel ಎಂತ ಅಂಡ್ 11 ವರ್ಷ ಎಂಚ ಬೆಲೆ ಸಾದಾರ, ಏತ್ ಪೋಕ್ರಿ ಮಂತದೆ, ಏತ್ ಲಡಾಯಿ ಮಂತದೆ, ಏತ್ ಗಲಾಟೆ ಮಂತದೆ, ಇವಕ್ಕ ಏತ್ ನೆರಡೆ ತಿಂತೆ. ಏತ ನೆರ್ತಾರ್ಗೇನು, ಏತ ನೆರ್ತಾರ್ಗೇನು. ಏತ್ ನೆರ್ತಾರೆ, ಏತ್ ಏತ್ ಆ ಪನ್ನಡ ಎನ್ನ ಬಗ್ಗೆ ಚೂರು ಪನ್ನಡ ಅಕ್ಲೆಗ್ ಎಡ್ಡೆನ್ನ ರಡ್ಡು ವಾಕ್ಯ ಅವು ಪನ್ಪುಜೇರು ತೂಲಾಗ. ಅಪ್ಪೆ ಅನ್ಪೇರು. ಅಮ್ಮ ಬಂದೇರು, ಅಮ್ಮ ಬಂದೇರು, ಅಪ್ಪ ಬಂದೇರು, ಈರ್ ಬಂತಾರ, ಆರ್ ಬಂತಾರ. ಈರ್ how it is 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 feel your feel. ದೇವರ ಮಕ್ಕಳು ಪನ್ಪುಜೇರು ಬಿಡಿ. ಆಂಡ್ ಈ ಬರ. ಯಾವಡ್ಚಿ ಸರ್ ಏನು? ಎಂಕ್ ಗಿಫ್ಟ್ ಬರ್ಚಿ ಬೋಳಾಣ ಕೊಡ್ತೇರಿ ಯಾವ. ಗಾಯ್ಸ್, ಎಲ್ಲ ರೆಡಿ ಮಂತೊಂದಿತ್ತೆ ಪಂಡ ಒಂದು ಕೊತ್ತಂಬರಿ ಜೀರಿಗೆ ಪೂರ ಒಂದು ಕಾಯಿ ತೊಂದಿತ್ತೆ. ನಾನು ಎಲ್ಲ ಪೂರ ರೆಡಿ ಆವಡತ್ತ. ಸುಮಾರು ಬೇಲೆ ಆವರಂಡು ಉಲ ಮಂತೀಜಿ ನಾನು ಆವಡಾತೆ. ಅಂಚೆನೆ ಎಲ್ಲ ಏರ್ ಪೂರ ಬರ್ಪೇರಿಂದು ಮಸ್ತ್ ಎಕ್ಸೈಟೆಡ್ ಉಲ್ಲೆ ಅಲ್ಲ. ಏರ್ ಬರ್ಪೇರಿಂದು ಸರಿ ಗೊತ್ತಿಜ್ಜಿ, ಕೆಲವೊಂಜಿ ಗೊತ್ತುಂಡು. ಅಂಡ ನಾನು ಎಲ್ಲ ತೂವಡಾತೆ. ಬೊಕ್ಕ ನಿಖಿಲ ಬಲೆ ಗಮ್ಮತ್ ಮನ್ಪುಗ. ನಿನ್ನ ವಿಡಿಯೋ ಆರ್ಡರ್ ಆಪುಂಡು, ಬರ್ತ್ಡೇ ಆಪುಂಡು. ಆ ಬರ್ತ್ಡೇ ಹಾಕೊಂಡು ಮುನ್ನ ಇಂದಾ ಬರ. ನಿಕ್ಕೊಂಜಿ ಬಾಕಿ ಇತ್ತನ್ ಮೇ ನಿಕ್ಕೋರಂದೆ ಆಪುಜಿ. ಉಂಟುಂಟು ಅಮಸರ ಮನ್ಪೆರಲ್ಲಿ ಅವಸರವೇ ಅಪಘಾತಕ್ಕೆ ಕಾರಣ. ಬೊಕ ತಿಕ್ಕು ಜಿಂಕ್ ತಿನ್ನೋಡು. ವೆರಿ ಗುಡ್ ಅಲ್ಲ ಕೋಡಿಗೆ. ಹ್ಯಾಪಿ ಬರ್ತ್ಡೇ ಮುನ್ನ ಕೊರಿಯ. ನಿನ್ನಲ್ಲ ಇನ್ನು ಬರ್ತ್ಡೇ ಅವಾ ನಾಯ್ದ ಪುಚ್ಚೆ ಬರ್ತ್ಡೇ ಪೂರ ಸುಧಾರ್ತನ. ಅನಿಸಿಕೆ ಫಲ್ಲೆ ಅಪ್ಪೆ. ಆ ರಂಜುಗೆ ಏತ್ ವರ್ಷನ ಮದಿಮೆ ಅಪ್ಪೆ? ಈರ್ ಅಪ್ಪೆ ಅದು ಪನೋಡು ಮಗಲ್ಲ ತೀರ್ನ ಪಾತೆರ್ಲ ಅಪ್ಪೆ ಅಂತೆ. ಅನಿಸಿಕೆ ಫಲ್ಲೆ ರಂಜು ಅಪ್ಪೆಗೆ ಮರ್ಮ ಒಂಚಿನ ದಿಕ್ಕೋಡು ಕುಲೊಂದೆ ಪುನಃ ಏರಾಂಡಲ ರಂಜುನ ಫ್ಯಾನ್ ಹಾಕ್ಲಿತ್ತುಂಡ ಅಲ್ಲೇ ಕೊಂಚ ಮರ್ಮಯ ನಾಡ್ಕೊ ಕನ್ನಡಿ ನಾಡ್ಕೊರ್ಲಿ ಇಲ್ಲ ಮರ್ಮಯಗೆ ಅಲ್ಲ ಅಮ್ಮ ಅಲ್ಲ ಅಪ್ಪ ಅಲ್ಲ ತೂವಚ್ಚ ಕಾಂಡೆದಕ್ಕೆ ದಾದ ಅನ್ಪೋಲ್. ಬೊರಿದ್ದು ಪೇರುಗುಣ ಪಾಲು ಚಾಣ ದೀಪಾಲು. ಹಾ, ಬೊಕ್ಕ ಬತ್ತದು ಪೇರ್ದು. ಬತ್ತದು ಕಜ್ಜಿ ಆಡ್ಕೊಂಡು ಬುಕ್ಕ ಖಜೀರು. ಹಾ, ಬೊಕ್ಕ ಫಜಿರ ಹಿಡ್ದಕ್ಕ. ಖಜೀರ ಇಜಾಲ. ವಿಡಿಯೋ ಹಿಡ್ದಕ್ಕ, ವಿಡಿಯೋ ಹಿಡ್ದಕ್ಕ. ಹಿಂಗೆ ಬರ್ತೀನಿ. ಹಾ, ವಿಡಿಯೋ ಹಿಡ್ದಕ್ಕ. ಹಾಂ, ಸೆಟ್ ಮಾಡ್ಕೊಂಡು. ಹಾ, ಸೆಟ್ ಮಂತ್ಯಕ್ಕ. ಹಾ, ಸೆಟ್ ಮಂತ್ಯಕ್ಕ. ಇದಕ್ಕೆ ಒಂದು ಇಂಜಿನ್ ಹಾಕು, ಇಂಜಿನ್. ಅಪ್ಲೋಡ್ ಮಾಡ್ತೀನಿ. ಪುರಿ. ಎಡ್ಡೆಂಡು ಪೂರಿ ಪಟ್ಟು. ಬೊಕ್ಕ ಬೈ ಆಗ್ದದ ಅನ್ಪಲ್ ಕತ್ತಲೆ. ಕತ್ತಲಂಗಿ ಕಜಿಪು ಪಾಲು ಬುಕ್ಕ ಬೆಂದರು ಸುವಾಡು ಪಾಲು ಕಜಿಪು ಎಲ್ಲ ಬರ್ತಿರ ಪೂರ ಕೋರಿ ಮೀನು ಬಾಕಿದ ಕಾಯ್ಪುನ ಪೂರ ಅಲೆ ಮಲ್ಪಾಲು. ಇನಿ ಲತ್ತನೆ ಮೂರೊಂದುಲ್ಲೆ. ಬನ್ನಿ. ನೀ ಲತಾನಿ ಏನ್ ಬರು ಅಂದ್ರೆ ಬಿಸಿಟ್ಟುಲ್ಲ. ಬಿಸಿ. ಬ್ಯೂಟಿ ಪಾರ್ಲರ್ ಹೋಯ್ತಾರಪ್ಪ. ಬ್ಯೂಟಿ ಪಾರ್ಲರ್ಗ್ ಬರ್ಪೇರು ಜನ. ಬ್ಯೂಟಿ ಪಾರ್ಲರ್ ஒரு ಅಮ್ಮನವರು ಬ್ಯೂಟಿ ಪಾರ್ಲರ್ ದಾಖಲೆ ಎಲ್ಲಿದ್ದ ನಾನು ಪೋಡಿಯ ಎನ್ನ ಮದ್ಮೆದ ಪೋಗ ಅಮ್ಮನ ಫುಲ್ ಜಿಗ್ಗ ಅನ್ಪುಂಡು. ಇರ್ನ ಕುಜಲ್ ಪೂರಂದು ಎನ್ನ ಲೆಕ್ಕ ಸ್ಮೂತನಿಂಗ್, ಸ್ಟ್ರೈಟಿಂಗ್, ಕಪ್ಪು ಅನ್ಪುಂಡು ಫುಲ್ಲು ಪರ್ಮನೆಂಟ್. ಇದು ಡೈ ಬಾರ್ಡರ್ ఉంది. ಕತ್ತಲ ಟಿವಿ ತೂಪುನ ಮೊಬೈಲ್ ಹೊತ್ತುನ ಕಬಡ್ಡಿ ತೂಪಾಲ. ಈ ಬಾಗಿಲು ಇಂದೇತ್ ಇಂದೇತ್ ಇಂಜಿದಿಲ್ಲಿಗೆ ಇಂದೇತ್ ಇಂದೇತ್. ತೋಜಿನಿ. ಕಾಯಿ ಕಾಯಿ. ಈ ಕೈಗೆ ಬರೋ ನೋಡ್ತಿ. ಇಂದು ಕೈ ಇಂದು ಕಣ್ಣು ಕಂಚ ತೋಜ ಬಿರಲ್ಲು ತೋಜ. ಅತ್ತ ಕಣ್ಣು ತೋಜಿಲ್ಲ, ಏತು ಸರ್ಲೇನು ಮಂಡಿಡು ಎನ್ನೆರ್ದು ಸಾರ್ಲೇನು. ಸೈನ್ ಮಾಡಾರ. ಸಿಂತ ಒಂದು ಉಂಟಲ್ಲ, ಗೊತ್ತಾ? ಮಲ್ಲಿ ಜನ ಮಾಡಿ ತಿಳ್ಕೊಳ್ಳಬಹುದು. ಅತ್ತು ಅಂದು ಸೈನ್ ಮಾಡಾರ ಅಪ್ಪೇದು. ಹ್ಯಾಬೆಟ್ ಹ್ಯಾಬೆಟ್ ಹ್ಯಾಬೆಟ್. ತೆಪ್ಪೆಟ್ಟು ತೋರ್ನು. ಥಂಬ್. ಅದು ತೆಪ್ಪೆಟ್ಟು ಹೋಗ್ನು, ಈ ತೆಪ್ಪೆಟ್ಟು ಹೋಗ್ನು. ಅಜ್ಜರೆ ಕಾಪುಂಡ. ಆರು ಇಂಗ್ಲಿಷ್ ಕಲ್ತಿದ್ದೇನೆ. ಈ ಎಂಚಿನ ಬೆಣ್ಣೆ ಗೊತ್ತು, ಇಂಗ್ಲಿಷ್. ಅದು ಗೊತ್ತುಂಟು. ಮಸ್ತ್ ಜನ ವಿಶ್ ಮಾಡ್ದಾರೆ, ಬ್ಲೆಸ್ ಮಾಡ್ದಾರೆ. Thank you, thank you so much. ಅಂಚನೆ ನಿತ ವ್ಲಾಗ್ ನೀನು ಎಂಡ್ ಮನ್ಪುಗ. ನನ್ನ ನನ್ನ ಎಲ್ಲೆ ವ್ಲಾಗ್ ಮನ್ಪೆರಂಡು ನನ್ನ ಎಲ್ಲೆದ ವ್ಲಾಗ್ ತಿಕ್ಕು. Take care, bye. ಎಂಕೊರ್ಚಪ್ಪೆ. ಬಾಯ್.